ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನೀತೆ ಕಾಂಡೆ ಲಕ್ಕದು ತಿಂಡಿ ಮಾತ ಆತನ ಅವೆ ಬಾಜನ ಪೂರ ಅವಲವಲೆ ಉಂಡು. ಫಸ್ಟ್ ಫ್ರಿಡ್ಜ್ ಒಂಜಿ ಕ್ಲೀನ್ ಮಲ್ಪುಗ ಅಂತ ಡಿಸೈಡ್ ಆತುಂಡು. ದಾಯ ಪಂಡ ಚೌತಿ ಪರ್ಬ ಕೈತಲಡ್ ಬರೋಂದುಂಡು. ಈ ಚೌತಿಗೆ ನಮ್ಮ ಪೂ ಮಾತ ಕನಪಾತೆ ಪೂನು ನಮ್ಮ ಫ್ರಿಡ್ಜ್ ದೊಲೆ ದೀಪ. ಬಟ್ ಫ್ರಿಡ್ಜ್ ನಮ್ಮ ನಾನ್ ವೆಜ್ ಐಟಮ್ಸ್ ಮಾತ ದೀದುಪ್ಪ. ಫಿಶಿಗೆ ಮಸಾಲ ಪತ್ತಾದಿಗೆ ಅಥವಾ ಕೋರಿಗೆ ಮಸಾಲ ಪತ್ತಾದಿಗೆ ಇಂಚ ಮಾತ ದೀದುಪ್ಪ. ಫ್ರಿಡ್ಜ್ ದಾದ ಮಾತ ನಾನ್ ವೆಜ್ ಉಂಡು ಅವು ಕಂಪ್ಲೀಟ್ಲಿ ಫಿನಿಶ್ ಆತುಂಡು. ಬಟ್ ಫ್ರಿಡ್ಜ್ ಕ್ಲೀನ್ ಆತಜಿ ಐಗೋಸ್ಕರ ಇನ್ನು ಫ್ರಿಡ್ಜಿನ ಒಂಜಿ ಡೀಪ್ ಕ್ಲೀನ್ ಮಲ್ಪುಗ ಅಂದುಲ್ಲೆ ಐಗೋಸ್ಕರ ಮಾತ ಐಟಮ್ಸ್ ಎಲ್ಲ ಒನ್ ಬೈ ಒನ್ ಪಿದೈದೆತ್ತದಿ ಒಂದುಲ್ಲೆ ಅಂಚನೆ ಫ್ರಿಡ್ಜ್ಡು ಒಂಜಾತು ಪುಡಿಕುಲುಲ್ಲಾವೆ ಐಟ್ ಕೆಲವೊಂಜಿ ರಡ್ಡೆನ ಯಾನ್ ಅಬ್ಸರ್ವ್ ಮಲ್ತದೆ ಆಯ್ತು. ಡೇಟ್ ಆಲ್ಮೋಸ್ಟ್ ಎಕ್ಸ್ಪೈರಿ ಡೇಟ್ ಕೈತಲ್ ಬೈದನು ನನ್ನ ಆಲ್ರೆಡಿ ಎಕ್ಸ್ಪೈರಿ ಆತಿನ ಏತ್ ಮಾತ ಪುಡಿಕುಲ್ ಉಂಡು ಪೌಡರ್ಸ್ ಉಂಡು ಅಂತ ಗೊತ್ತುಜಿ. ಐಗೋಸ್ಕರ ಮಾತೆಲ್ಲ ಪಿದೈದೆತ್ತದು ನೀಟ್ ಅದು ಒನ್ ಬೈ ಒನ್ ಮಾತ ಪುಡಿಕುಲೆಲ್ಲ ಚೆಕ್ ಮಲ್ತೆ. ರವೆ ಪೂರ ಎಕ್ಸ್ಪೈರಿ ಆತಿನ ಇತ್ತನ್ ಗೊತ್ತುಂಡೆ. ಈ ಪ್ಯಾಕೆಟ್ಸ್ ಡೇ ದೀಣ ನಮಗೆ ಗೊತ್ತಾಪುಂಡು ಡೇಟ್ ತೂನಾಗ ಒಂದು ಎಕ್ಸ್ಪೈರಿ ಆತುಂಡ ಇಜ್ಜ ಅಂದು. ನಮ್ಮ ಡಬ್ಬೆ ಜಿಂಜ ದೀಂಡ ಎಕ್ಸ್ಪೈರಿ ಆತಿನಲ್ಲ ಗೊತ್ತಾಪುಜಿ. ಎಕ್ಸ್ಪೈರಿ ಆಯ್ಬೇಕಲ್ಲ ನಮ್ಮ ಅವೇನು ಮಾತ ಯೂಸ್ ಮಾಡ್ತಿದ್ದು ಶೋ ಕೂಡ ಅಟಿಲ್ ಮಾತು ತಿಂದು ಬಿಡಪ್ಪ. ಐಗೋಸ್ಕರ ಪ್ಯಾಕೆಟ್ ಡೇ ತಿಂದುಪ್ಪ ನಮ್ಮ ಎಕ್ಸ್ಪೈರಿ ಡೇಟ್ ತೋಲಿ ಚೆಕ್ ಮಲ್ತು ಒಂದು ಪೊಲಿ ಅಂದು. ಅಬ್ಬಾ ಫ್ರಿಡ್ಜ್ ಒಂಜಿ ಕ್ಲೀನ್ ಆಂಡ ಉಂಡತೆ ಒಂದೊಂಜಿ ಆ್ಯಕ್ಚುಲಿ ಮಲ್ಲ ಬೇಲೆ ಒಂದು ಅರ್ಧ ಗಂಟೆಡು ಒಂಜಿ ಗಂಟೆ ಇಲ್ಲ ಮುಗಿಯು ನಂಚಿನ ಬೇಲೆ ಆಯಿತು. ನೆಕ್ ಯಾನ್ 2 hours ದೆತ್ತೊಂದೇ ಗೊತ್ತುಂಡೆ. ನಾನು 2 hours ಕಂಪ್ಲೀಟ್ಲಿ ಯಾನು ಫ್ರಿಡ್ಜಿಗಂದೇ ದೀತೆ ಕ್ಲೀನ್ ಮಲ್ಪರೆ. ಫ್ರಿಡ್ಜ್ ಅಂತೂ ಕಂಪ್ಲೀಟ್ಲಿ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಆಂಡ್. ಬಟ್ ದಾಲ ಇಜ್ಜಿ ಒಂದು ದಾದ ಪಂಡ ಕತ್ತಲೆ ಅನ್ನಾಗ ಮೇರೆ ಆಫೀಸ್ ಹಿಡ್ದು ಬಂದಾಗ ಪಿರಾ ಫ್ರಿಡ್ಜ್ ಜಿಂಜಾರೆ ಒಂದು ಆತ ಸಾಮಾನುಲ್ ಬತ್ತ ತರಕಾರಿಲ್ ಬತ್ತ ಫ್ರೂಟ್ ಆ್ಯಂಡ್ ಸೀದಸ್ ಒಂದು ಲಿಚ್ಚಿ ಇಸ್ ಮೈ ಫೇವ್ರೆಟ್ ಫ್ರೂಟ್. ಒಂದು ಹೆಂಗೆ ಮಸ್ತ್ ಇಷ್ಟದ ಫ್ರೂಟು. ಬಟ್ ತಿನ್ನ ಒಂಚೂರು ಕೆಲವರ ದೊಂಡೆ ಪೂರ ಕರಕರ ಆಪುಂಡು ತಂಪು ಪಂಡ ದದನ ಒಂಜಿ ಇರಿಟೇಷನ್ ಆಪುಂಡು ದೊಂಡೆಡು. ಸುಮಾರು ತರಕಾರಿಲ್ ಬೈದ ದಾಯ್ ಪಂಡ ಚೌತಿ ಐತೆ ಐಕೆ ಮಸ್ತ್ ಕನ್ನದೇರು. ಚೌತಿಗೂ ಒಂಜಿ ಬಾರದೆ ರೆಟ್ಟು ವೆಜ್ ಒನಸ್ ಮಲ್ಪರೆ ಉಂಡತೆ ಐಕೆ ಬೋಡಿತ್ತಿನ ಕೆಲವೊಂಜಿ ನಾರ್ಮಲ್ ಆದ ನಮ್ಮ ಚೌತಿ ಪರ್ಬಗ್ ದಾದ ಮಾತ ಮಲ್ಪ ಮಾತ ಕನದೇರೆ ಐತೊಟ್ಟಿಗೆ ಫ್ರೂಟ್ಸ್ಲ ಬೈದುಂಡು. ಯಾನ್ ತಿನ್ಪು ನೆಟ್ಟು ಲಿಚ್ಚಿ ಮಾತ್ರ ಒಂದೇನಿತ್ತೆ ನೀಟಾಗಿ ದೆಕ್ಕದು ಬೌಲಿಡ್ ಪಾಡ್ದು ಡೈನಿಂಗ್ ಟೇಬಲ್ದ ಮಿತ್ತು ದಿಯೆ ಬೊಕ್ಕ ಬೇಗನೆ ತರಕಾರಿಲೇನು ಪೂರ ಅಂಚನೆ ನೀಟಾಗಿ ಅಪ್ಪಾಗನೆ ಫ್ರಿಡ್ಜ್ ಹಿಡ್ದೈತು ದಿಯೆ ಈಜಿಂಡ ದಾದ ಹಾಪುಂಡು ಗೊತ್ತುಂಡೆ. ಫುಲ್ ಫ್ರಿಡ್ಜ್ ಪಿರ ನೆಕ್ಸ್ಟ್ ಡೇ ಮುಟ್ಟ ದೀಂಡ ಹಿಂಗೆ ಉದಾಸೀನಲ್ಲ ಹಾಪುಂಡು ಐಗೋಸ್ಕರ ಒಂದು ಆ್ಯಕ್ಚುಲಿ ನೆಕ್ಸ್ಟ್ ಡೇ ಒಂದೀತು ನೆಕ್ಸ್ಟ್ ಡೇ ಪಂಡ ಒಂದು ದಿನ ಗೊತ್ತುಂಡೆ. ಇನ್ನು ಗುರುವಾರ ಕಾಂಡೆದ ವಿಡಿಯೋ ಒಂದು ಯಾನಿತ್ತೆ ಮಾತ ತಿಂಡಿ ಅದು ಪಿರ ಎನ್ನ ಪೂರ ನಾರ್ಮಲ್ ಬೇಲೆ ಸ್ಟಾರ್ಟ್ ಆತುಂಡು. ಬೊಕ್ಕ ಯಾನಿ ಕಲೆಗೆ ಒಂಜಿ ವಿಷಯ ಪನ್ಪೆ ಮಾತೆಲ್ಲ ಪನ್ಪೇರು ಅಷ್ಟೈಶ್ವರ್ಯ ತಿಕ್ಕಡು ಅಂದು ಇಂಚ ಮಸ್ತ್ ಜನ ಆಶೀರ್ವಾದ ಮಲ್ಪೆರತೆ. ಅಷ್ಟೈಶ್ವರ್ಯ ಪಂಡದಾದೆ ಆ್ಯಕ್ಚುಲಿ ಒಂಜಿ ದಿನೋಲ ಪೊಪ್ಪ ಅಮ್ಮನ ದರ್ಶನ ಬೊಕ್ಕ ಅರ್ಥ ಮಲ್ತೊನ್ನ ಸಂಗಾತಿ ಬೊಕ್ಕ ಪಾತೆರ ಕೇನುನ ಜೋಕುಲುಪ್ಪುನು ಓವೇ ಸಾಲ ಇಜ್ಜಂದೇ ಉಪ್ಪುನು ಎಂಕಲ್ಲ ಅಮಸರಗ ತಕ್ಕ ಕಾಸುಪ್ಪುನು ದಾದ ತಿಂಡಲ ಕರಾವ್ನ ಶಕ್ತಿ ಗೌರವಾನ್ವಿತವಾದ ಉಪ್ಪುನು ನಮಗೋಸ್ಕರ ಎಡ್ಡೆ ಬಯಸುನ ಸ್ನೇಹಿತರ್ನಕುಲು ಉಪ್ಪುನು ಒಂದು ಮಾತ ಅಷ್ಟ ಐಶ್ವರ್ಯಲು ಇದು ಮಾತ ಇತ್ತುನ ನಮ್ಮ ಜೀವನಡು ಅಷ್ಟ ಐಶ್ವರ್ಯ ಇತ್ತಿಲೆಕ್ಕನೆ ಸುಕೋಟು ಇತ್ತಿಲೆಕ್ಕನೆ ದಾದನ ಪನ್ಕ ಅಂದು ಫೀಲ್ ಆಂಡು ಅಂಚನೆ ನನೊಂಜಿ ವಿಷಯ ಏಪಲ ಸಂಭ್ರಮದ ಸಮಯಡು ಕಣ್ಣೀರ್ ಪಾಡ್ರೆ ಬಲ್ಲಿ ದುಃಖದ ಸಮಯಡು ತೆಲ್ಪರೆ ಬಲ್ಲಿ ಕೈ ಪತ್ತದು ನಡಪಾಯಿನ ಕಲಿನು ಕಡೆಗಣಿಸಾರೆ ಬಲ್ಲಿ ಕೈ ಮೀರ್ದು ಪೋಯಿನೇನು ನೆನಪು ಮಲ್ಪರೆ ಬಲ್ಲಿ ಬೊಕ್ಕ ಎಡ್ಡೆಂತಿನ ಕಲ್ಲಿನ ಮನಸ್ಸು ಬೇನೆ ಮಲ್ಪರೆ ಬಲ್ಲಿ ಉಪ್ಪು ನಕುಲು ಅಂದು ಸ್ನೇಹ ಬಯಸರೆ ಬಲ್ಲಿ ಆತ್ಮೀಯರ್ನ ಎದುರು ಕೈ ಚಾಚರೆ ಬಲ್ಲಿ ಶತ್ರುನ ಎದುರು ತರೆ ತಗ್ಗಾರೆ ಬಲ್ಲಿ ಕಷ್ಟ ಬಂದಾಗ ತಾಳ್ಮೆ ಬಿಡರೆ ಬಲ್ಲಿ ಗಂಟೆ ಆಂಡ್ ಇತ್ತೆ ಟೈಮ್ 10 ಕಾಲ ಒಂಬತ್ತು ನನೈತೆ ಆಟಿಂದ ಬೇಲೆ ಮಾತಾಡೋದು ಕೊಡಿದ ಸಾರು ಬುಕ್ಕ ಪದೆಂಗಿದ ಒಂಜಿ ಪಲ್ಯ ಎನ್ನ ಸೌಂಡ್ ಆ್ಯಕ್ಚುಲಿ ಅಲ್ಪ ದೀಪುನತೆ ಒಂದೊಂಜಿ ಸ್ಲ್ಯಾಬ್ ಉಂಡತೆ ಐತೆ ದೀಪುನತೆ ಎನ್ನ ವಾಯ್ಸ್ ಅವು ದಾದಾಪುನ್ ಪಂಡ ಏನು ಪಾತಿರ್ನಾಗ ಅವು ಗ್ರೆನೈಟಿಗೆ ಹಾಕಿದು ಒಂಜಿ ಥರ ದಾದನ ಕೇನೊಂದಿಪ್ಪುದು ಸಾರಿ ನಿಕಲಿಗೆ ಡಿಸ್ಟರ್ಬ್ ಆಗೋದಿತ್ತಿಲ್ಲ ಅವೈತೆ ಕೊಡಿದ ಸಾರ್ಲ ಪದೆಂಗಿದ ಪುಡಿಪಾಡ್ದು ಮಲ್ತಿದಿನ ದರ್ಶಿತ ಲೆಕ್ಕ ಅವು ಉಂಡು ಆಂಡಲ ದಾದ ಪದ ಕೋಕಮ್ ಪಾಡು ಮಾಡ್ತಿದ್ದೀನಿ ಸಾರಿ ಅಲ್ಲದ ಇಷ್ಟಲವು ತಿನ್ಪುಜ ಇತ್ತೆ ಚಿತ್ರಾನ್ನ ಗೋಡಿತಿನ ಮಾತೆ ಹಂಗೆ ಮೂದಿಪ್ಪೆ ಮಮ್ಮಿ ಮಲ್ಪುನ ಚಿತ್ರಾನ್ನ ಮಸ್ತ್ ಶೋಕ್ ಹಾಕೋಣ ಪಂಡೆ ಚಿತ್ರಾನ್ನ ಮಲ್ಪುದೆ ಅಂತ ಬೇಗ ಮಾತ ಮೂರೋದು ಖರಖಾರ ಬೋಡು ಕಟ್ಲೆ ಪೂರ ತಿಕ್ಕೊಂಡು ಕೊಡ್ತಿದ್ದಾರೆ ಶೋಕ್ ಹಾಕೊಂಡು ಇದಾಗಿ ಬರ್ಸ ಬರೋದು ಹೊರಾಮೆ ಗೊತ್ತೇ ಜಿ ದೊಂಬೆ ಇತ್ತದು ಮುಗಲ್ದಲ್ಲ ಆ ಮಾತು ಜೀಪ ದಾಂಡದ ಜೋರು ಬರ್ಸೋದು ನನ್ನ ಕನ್ನ ಪೇಪರ್ ಇಲ್ಲ ಕೋಡೆ ರಾತ್ರಿನೇ ಪೂರ ತರಕಾರಿ ಬೆತ್ತಿದೆಯೇ ದಾಯ್ಕೊಂಡ ಫ್ರಿಡ್ಜ್ ಕ್ಲೀನ್ ಮಲ್ತೀನಿ ಮಾತ್ರ ಆತೆ ಇಂಕ ಒಪ್ಪಿದ ಮೆಸಪ್ ಹಾಕೋಣ ಎಷ್ಟೇ ಒಂಜಿ ಯಾವ
ಒಂಚೂರು ಫ್ರಿಡ್ಜ್ ಕ್ಲೀನ್ ಮಾಡ್ತೀನತ್ತೆ ನಾನು ಉಪ್ಪಿರ ನೀಟಾಗಿ ಬೆತ್ತದಿದ್ದು ಗುಡ್ಕ ಅಂದೆ. ಓ ಮೈ ಗಾಡ್, ಬೆಚ್ಚ ನೀರು ಕೊದ್ದು ಒಂದು ಪಾತ್ರೆನ ಕಡಿ ಬಿಟ್ಟಿಟ್ಟು ಬೆಚ್ಚ ನೀರು ಕೊದ್ದು ನಾಲ ಗೊತ್ತಿಜ್ಜಿ ದಾಲ ಗೊತ್ತು ಚೆಕ್ ನೆರೊಚ್ಚಿ ಮೊಲಂಜಿ ಏತ್ಸಲ ಮಾರೆ ಅಂಚಿ ಇಂಚಿ ಪೋಪುಲು ಪಾತ್ರೆ ನಮ್ಮದು ಈರುಳ್ಳಿ ಪಾತ್ರೆ ಕಟ್ ಮಾಡ್ತು ಬಿಡ್ಪೆ ಅಂದು ಈರುಳ್ಳಿ ಬೊಕ್ಕ ಕಟ್ ಮಾಡ್ತಿದ್ದು ಇವಾಗ ಎಲ್ಲೇ ಗೌರಿ ಪರ್ಪ ಎಲ್ಲೆದಾಲ ವಿಶೇಷ ಇಜ್ಜಿ ಚತುರ್ಥಿಗಾಣ ಒಂತೆ ಲೈಟ್ ವಿಶೇಷ ಮಸ್ತ್ ಮಲ್ಲ ಪರ್ಪದಾಲ ಮಲ್ಪನತ್ತು ಬಟ್ ಲೈಟ್ ಅದು ಪೂಜೆ ಪೂರ ಮಲ್ಪಾವೆ ನಾನು ಶೇರ್ ಮಾಡ್ತೇನೆ ಕೆಲವತ್ತು ಬೊಕ್ಕ ದಾಲ ಇಜ್ಜಿ ಇಂಥ ವಿಡಿಯೋ ಎಂಶ ಅನ್ಪಂದೆ ಕಮೆಂಟ್ ಮಾಡ್ತಿದ್ದೆ ಮರಪಂದೆ ಹಾನೆಸ್ಟ್ ಅನ್ಪಂದೆ ಹಾನೆಸ್ಟ್ ಆಗಿ ತನಿಷ್ ಇತ್ತೆಲಕ್ಕಿ ನೀನು ಟೀಚರ್ಸ್ ಡೇಗೋಸ್ಕರ ಆಯ್ದು ರಜೆ ಕೊಡ್ತೇವೆ ಇತ್ತೆಲ್ಲ ಅಕ್ಕ ಬರ್ತೀನಿ ಆಯ್ಜಿ ಗಟ್ಟಿ ಜೈದಿ ಮಂಜರಿ ಎಂಕಲ್ಲ ರೂಮುಡು ಒಂಜಿ ಉಮಿಲ ಎಂಚಿನ ಬತ್ತು ಸೇರ್ದಿದ್ದು ಬಾಕಿಂದೆತ್ತದು ಕಂಡಿದೆತ್ತದು ಗಿಡ ತಿಂದಲ ಪೋತುನ ನೆನ್ನಿಡ ಪಿರಲ ಉಂಡು ಕೋಡೆ ರಾತ್ರಿ ಬತ್ತು ಸೇರ್ದಿನ ಅವು ಏನಲ್ಲ ತನಿಷಿಂದ ಹಾಲಿಡೇ ತಿನ್ ಫಸ್ಟ್ ರೂಮ್ ಮುಟ್ಟಲ್ಲ ಫಾಲೋ ಮಲ್ತುಂಡಾಯ್ತದೆ ಇಂತ ಕಾಂಡೆ ತುಪ್ಪೆ ಕಾಂಡೆಲ್ಲ ಎಲ್ಲ ಅಕ್ಕರೆ ಪುನಗ ಕಾಂಡೆಲ್ಲ ಉಂಡಾಯ್ತು ಡಿಸ್ಟರ್ಬೆನ್ಸ್ ಬತ್ತು ಮೂನೆ ಪೂರ ತುಳು ಅಂತ ಆದ ಸರಿ ಗೊತ್ತಿದ್ದಿ ನನ್ನ ಇತ್ತೆ ಬೊಕ್ಕ ಫುಲ್ ಕಂಡಿ ಓಪನ್ ಮಾಡ್ತಿದ್ದೆ ಬೀಟೆತ್ತೆ ಬರ್ಸ ಉಂಟಿ ಬೊಕ್ಕ ಅವಾಗ ಪೋಗ್ತಿದ್ದೆ ಕೋಡೆ నుంచి ಗಿಡ ತೊಂದಿಲ್ಲ ಕೋಯ್ಲೆಕ ಆಪುದು ಪೋನೊಂದು ಎನ್ನು ಬೊಕ್ಕತುಂಡ ಮೂಲೆ ಉಂಡು ನನ್ನೆಲ್ಲ ಉಂಡು ಕೋಡೆ నుంచి ಯಾಕೆ ಪಿದಾಯ್ ಪೋರೆ ಆಪುಜ ಪಿದೆ ಆಂಡ ತಿನ್ನರೆ ಮಾತ್ರ ತಿಕ್ಕು ಇಲ್ಲದೊಲೆದಾದ ತಿಕ್ಕು ಕೋಡೆ ಆ್ಯಂಡ್ ಲಿಚ್ಚಿ ತಿನ್ನಿ ಅತ್ತೆ ಲಿಚ್ಚಿ ಇಸ್ ಮೈ ಫೇವ್ರೆಟ್ ಫ್ರೂಟ್ ಅವು ತಿಂದಿದ್ದು ಒಂಚೂರು ಇನ್ನಿದು ಒಂಡೆ ಒಂಚು ಥರ ಮುಂದೆ ಅದು ಸೆನ್ಸಿಟಿವ್ ಅತ್ತಿ ನಿಮ್ಗೆ ಇಷ್ಟೆಲ್ಲ ಇಚ್ಚಿ ದೊಣ್ಣೆ ಅಂಚ ಕಿರಿಕಿರಿ ಆಂಡಲ ಮಲ್ಲ ಇಚ್ಚಿ ಅಂತ ತಿಂಪುನ ತಿಂಪುನೆ ಕೈಗೆ ಅಭ್ಯಾಸ ಅವಳೇನ ದೊಡ್ಡೆ ದಾದವು ಅದು ಸೆನ್ಸಿಟಿವ್ ಅತ್ತೆ ಇತ್ತೆ ಆ್ಯಂಡ್ ಸೆನ್ಸಿಟಿವ್ ಆಗಿ ಶುರು ಆನ್ ಮಾರಾಯ ಕಣ್ಣುರಿಯರು ಇದಕ್ಕೆ ಬರ್ತೆ ಚಿತ್ರಾನ್ನದ್ದು ಮಮ್ಮಿ ಈರುಳ್ಳಿ ಮುಂಚಿ ಬೊಕ್ಕ ಪುಳಿತ ನೀರು ಮಂಜಳು ಬೊಕ್ಕ ಕಡ್ಲೆ ಬೊಕ್ಕದ ಪಾಡೇರು ಉರ್ದುದ ಒಂದು ಪಾಡ್ವೇರು ತೋಚೋಡು ಸರಿ ಗೊತ್ತು ಚೀನ್ ಕೆಲ ಓರಿಯೋರಿ ಒಂದೊಂದು ರೀತಿ ಮಲ್ಪೇರು ಯಾನ್ ಸರಿ ತೂತಿನ ಲೈಕ್ ಎಂಚ ಮಲ್ಪೇರು ಅಂದರೆ ಬಟ್ ಟೇಸ್ಟಿ ಹಾಕೊಂಡು ಅದು ಪನ್ನೀರ್ ಮಾತ್ರ 3 ದೀಪೈತೆ ಈಗ 3 ದಿ ಒಂದು ಇಲ್ಲ ನಾನು ಬರ್ತೇವೆ 5 ಮಿನಿಟ್ಸ್ ಇದ್ದು ಅವನ್ನ ಮುಕ್ಕುಲದಿ ಮುಕ್ಕು ಬೊಕ್ಕ ಬಿಡಿ ಬಿಡಿ ಅವಳು ಚೂರು ಮುದ್ದೆ ಇಂದ ಚಿತ್ರಾನ್ನದ ಟೇಸ್ಟೇ ಪೋಕು ಮುಂಚಿದೆ ಫ್ಯಾನ್ ಗ್ರೀನ್ ಚಿಲ್ಲಿ ತನಿಷ್ ಬ್ರಷ್ ಮಾಡಿ ಬಾಬಾ ಇಂಕ ಆಕ್ಚುಲಿ ಇಂಚಿನ ಗ್ರೀನ್ ಚಿಲ್ಲಿ ಇಷ್ಟ ಡಾರ್ಕ್ ಉಪ್ಪುಡು ಎಲ್ಲ ಗ್ರೀನ್ ಚಿಲ್ಲಿ ಉಂಡು ಇಷ್ಟ ಅದಾಯಪ್ಪ ನಾವು ಒಂದು ಒಂತೆ ಪಾಂಡಲ ಖಾರ ಖಾರ ಅದು ಶೋಕ್ ಹಾಕು ನಾವು ಕೆಲವು ಲೈಟ್ ಗ್ರೀನ್ ಮುಂಚೆ ಏತ್ ಪಾಂಡಲ ಮುಂಚೆ ಖಾಲಿ ಪಾಡು ಮುಂಚೆ ತಿಕ್ಕು ಖಾರ ತಿಕ್ಕುನೆ ಇಜ್ಜಿ ಒಂದಿದೆ ಶೋಕ್ ಹಾಕಿ ಕೊಡಬೇಕಲ್ಲ ದಿನ ಮುಂಚೆ ದಿಸ್ ಇಸ್ ಮೈ ಫೇವ್ರೇಟ್ ವಾವ್ ಏನಿತ್ತೆ ಪಿರ ತೆಕ್ಕೊಡು ಆ ಮೂಲೆ ಉಂಡು ನೀರು ನೆಕ್ ಪಾಡ್ವೆ ಏತ್ ಪಾಡೋಡು ಎಲ್ಲ ಮುಂಚಿ ಬಿಟ್ಟು ಖಾರ ಜಾಸ್ತಿ ಉಂಟು 3 4 5 6 7 8 9 10 11 12 ಯಾನ್ ಲೆಕ್ಕ ಮಲ್ತನ ನಿಕ್ಕುಲ್ ಪೋಡುವರು ನಾನು ಅಂತೆ ಒಟ್ಟು ಅಂದಾಜಿ ಪಾಡ್ವೆ ಇದು ಪಾಡಿಯೋಲ್ಲ ಮುಂಚಿ ಅಂದ ಅವನಿ ಕಲಿ ಸೊ ಜಸ್ಟ್ ಪಾಡ್ವೆ ರೆಡ್ ಕಲರು ಗ್ರೀನ್ ಕಲರು ಶೋಕ್ ಹಾಕೊಂಡು ಮುಂಚೆ ತೂವರೆ ಹೆಂಗೆ ಮುಂಚೆ ತುಂಡಲ್ಲ ಟೆಂಪ್ಟ್ ಹಾಕೊಂಡು ದಾಂಡಲ್ಲ ತಿನ್ನರೆ ಹಾಕುಜಿ ಪಣ ಖಾರ ಅದೇ ಖಾರ ತುನಾಗೆ ಹಿಂಗೆ ಕಾಸೆ ಹಾಕೋದು ಐ ಲವ್ ಸ್ಪೈಸಿ ಯಾವ ಬೆದ್ದಿಕ ಅಪ್ಪ 3 ಆಡು ರಡೇ ಬಗೆ ಪಾಡರೆ 3 ನಂಚಿನ ಬೇಳೆ ಕಡಿಮೆ ನೆಟ್ಟು ರಡೇ ಬಗೆ ಈರುಳ್ಳಿಲ ಮುಂಚಿಲ ಅದೇ ಈರುಳ್ಳಿ ಮಾತ್ರ ಸಣ್ಣ 3 ಶೋಕ್ ಹಾಕೊಂಡು ಮೇಡಪ್ಪಂತೆ ಖಾರ ಖಾರ ಮಾಡ್ತಾರೆ ಮಮ್ಮಿ ಸಾರುಂಡು ಕೋಕಂ ಸಾರು ಯಾಮಿನಿ ಪರ ಸಾರಿ ತಿನಾಯವೇನು ಪರ ಏನ ತಿನಾಯನ ಮನಸ್ಗೊಟ್ಟು ಹೆಂಗೆ ಆಪುಜಿಯೋ ಕೋಕಂದ ಸಾರು ಹೆಂಗೆ ಪುನರ್ಪುಳಿತ ಜ್ಯೂಸ್ಲ ಇಷ್ಟ ಆಪುಜಿ ರಸಲ ಇಷ್ಟ ಆಪುಜಿ ಓಲ ಇಷ್ಟ ಆಪುಜಿ ಹೆಂಗೆ ಇಷ್ಟನೇ ಇಜ್ಜವು
ಐಟ್ ಒಂಜಿ ಪುಲಿತ ಅಂಶ ಒಪ್ಪರೆ ಬಲ್ಲಿ ಪುಲಿತ ಅಂಶ ಇತ್ತಿನ ಪೂರ ರಿಜೆಕ್ಟ್ ಮಂತ್ ಬಿಡ್ತೀನಿ. ಐ ಹೇಟ್ ದಿಸ್ ಈರುಳ್ಳಿ. ಏತ್ ಗೊತ್ತಾತಂಡ ವಿಡಿಯೋದ ಕಂಟಿನ್ಯೂ ಮತ್ತೊಂದೇ ಇಲ್ಲ ವಿಷಯ ಇಂಚಿ ನಂಗೆ ಗೊತ್ತಾಚಿ ಮಸ್ತ್ ಗೊತ್ತಾಣ ನಿಕಲ ಇಟ್ಲ ಬೋರ್ ಹಾಕೊಂಡತಿ ವಿಡಿಯೋ ಬರೆ. ಮೈ ಗಾಡ್ ಹಿಂಗೆ ಮಸ್ತ್ ಬೇಲೆ ಉಂಡು ಅಪ್ಪ, ಹಿಂಗೆ ಮಸ್ತ್ ಬೇಲೆ ಉಂಡು ಆ್ಯಕ್ಚುಲಿ. ಓ ಬೇಲೆ ಪಂಡ ಅವೇ ಉಂಡು ಏನ ಚಾನಲ್ದ ಕೆಲವೊಂಜಿ ಬೇಲೆ ಉಂಡು ಆ್ಯಂಡ್ ಕೆಲವೊಂಜಿ ಫಿಲಪ್ಪೇ ಮಲ್ದಿದ್ದು ಚಾನಲ್ ಓಪನ್ ಮನ್ಸದು. ಗಾಡ್ ಈ ಅಕ್ಟೋಬರ್ಗೆ 3 years ಹಾಕೊಂಡು ಹೆಂಗೆ ಕೈಕೆ ಇಷ್ಟ ಈರುಳ್ಳಿ ಅಂಡ ಕೆಲವೊಂಜಿ ಯಾನ್ ಫಿಲ್ಲೇ ಮಲ್ತಿದ್ದು ಜೀವ ಪೂರ ಎಂಟಿಯೇ ಉಂಡು ಐಕೆ ಅನಿತೆ ಬೇಗ ಕೆಲಸ ಮಲ್ತಿದ್ದು ಒಂತೆ ಫ್ರೀ ಟೈಮ್ ಮುಗ್ಗಿಯಂದು ಮಲ್ತೊಂದು ಬೆದ್ದೆ ಉಂಡು ಪೂರ 3 ಕೂತ್ಕೊಂಡು ಲ್ಯಾಪ್ಟಾಪ್ ಇಂಕ ಬೇಲೆ ಮಲ್ಪರೆ ಉಂಡು ಆರಾಮ್ ಹತ್ಕೊಳ್ಳು ನೀಟ್ ಹತ್ತುದು ಮಸ್ತ್ ಪೆನ್ ಅಂಚನೆ ಎಂಟಿಯೇ ಉಂಡು ಯಾನು ಓಲ ಫಿಲ್ಲೇ ಮಲ್ತಿದ್ದು ಇತ್ತೆ ಅವು ಮಲ್ಪೋಡು ಓ ಬೇರೆ ಒಂದೊಂಜಿ ½ an hour ಮಿನಿ ಆವು. ಓ ಮೈ ಗಾಡ್ ಐ ಆಮ್ ಡನ್. ಯಾನ್ ಪೊಕ್ಕಡೆ ಬರ್ಪುದ ನಿಕಲೆ ಈರುಳ್ಳಿ ಒಂಚೂರು ಮೂರುಂಡಲ್ಲ ಹಾಪುಜಿ ಕಣ್ಣೀರ್ ಬತ್ತಿನ ಮಲ್ಲೇಜಿ ಬೊಕ್ಕೆ ಎಂಕ್ ತರೆ ಬೇನೆ ಸಹಿಸುನಾರೆ ಹಾಪುಜಿ ತರೆ ಬೇನೆ ಬರ್ತು ಐಕೆ ಅವಾಯ್ಡ್ ಮಾಡ್ತು. ಎನಿವೇಸ್ ಯಾನ್ ಇಂಥ ವಿಡಿಯೋ ನೀಟಿಗೆ ಏನು ಮಾಡ್ತಾರೆ. That's all. Thank you so much for watching. Bye. Lots of love. Bulton Panadule. Lots of love. Please like, share and subscribe my channel. Malti Joda and each and every